ಹಲೋ ಗಾಯ್ಸ್ ಮಾತೆಲ್ಲ ಎಂಚಲ್ಲರು ಮಸ್ತ್ ಹುಷಾರುಲ್ಲ ಇಂಕುಲು ಇಂದು ದಾದಿ ಮಂಡ ನಮ್ಮ ಕಾರ್ಲಾಡು ಜಾನ್ಸ್ ವಾಟರ್ ಪಾರ್ಕ್ ಉಂಡತ್ತೆ ಅಡಿಗ್ ಫಸ್ಟ್ ಟೈಮ್ ಪೋಪಿನ ಅಂಚವ್ರ ರಜೆಟ್ ಪೋದು ತೂದ್ ಬರ್ಕಾಂದ್ ಬಲೆ ಇಪ್ಪೋದು ಅದೇ ಪ್ರತೀಕ್ಷಾ ಪನ್ಯತಾನ ಜಪ್ಪುಲೆ ಗೈಸ್ ಎಂಕಿ ಒಳಗೆ ಬೈದು ಗೊತ್ತುಂಡೆ ಅಲ್ಲೇ ತೂಲೆ ತೋಜಂಡೆ ಒಂದು ಬ್ಯಾಗ್ ಪೂರ ಪ್ಯಾಕ್ ಮಾಡಿ ಬೈದು ಬೇಗ ಬತ್ತೆ ಕುಲ್ಚೂರು ಇಲ್ಲ ಬೇಗ ಹೋಗುದು ಅಲ್ಲೇ ತೂಲೆ ನಿಕ್ಲೆ ಪೋರ್ ಎತ್ತಂಡ ಮೂಲ್ ತೂಲೆ ಚುರಂಚಿ ಪೋಯ್ ಅಲ್ಪ ದಾತ ಉಂಡು ತೂಕ ಈ ಕೃತಿಕಾಗ ಫೋಟೋ ಗೆಪ್ಪುಲೆ ಬೊಕ್ಕ ಪಾಡ್ರೆ ಮಸ್ತ್ ಕಂಡಾರ ಮಾದೊಟ್ಟು ಅದೇ ಸಾರತ ನೂತೈವ ಕೊರಡ ಒಟ್ಟಿಗೆ ಮುಗಿತದೆ ಸ್ಪಾನ್ಸರ್ ಈ ಸಲತ್ತ ವಿದೇಶ್ ಮಕ್ಕ ಸರಿ ಗೈಸ್ ಟಿಕೆಟ್ ಆಂಡ್ ಎಂಕುಲ್ ಚೂರು ಒಂದು 5 ಮಿನಿಟ್ಸ್ ಬೇಗ ಬೈತ ಅಂಚೆ ಚೂರು ವೆಯ್ಟ್ ಮಲ್ತು ಬೊಕ್ಕ ಟಿಕೆಟ್ ಮಲ್ತಲ್ತು ಉಲಾಯ್ಪೋಯ ಟಿಕೆಟ್ ತೋರಿಸ್ಬಾಲೆ ಮಾರ ಗೈಸ್ ಟಿಕೆಟ್ ಅಂತಿದೆ ಮೇರೆ ಬೆಚ್ಚೋಡೆ ಎಲ್ಲೇರು ಮೇರೆ ನಿತ್ತ ನೀರು ಪುರ್ತು ಕರೆಂಟ್ ಟಿಕೆಟ್ ಅಲ್ಪ ಇಂಚಿಡ್ದೊಂಜಿ ಎಲ್ಲ ಜೋಕುಲು ಉಂಡು ಐಟ್ 10 ಮುಟ ಉಂತೊಲಿ 10 ಗಂಟೆ ಮುಟ ಅಲ್ತು ಬೊಕ್ಕ ಅಂಚಿದ ಮಲ್ಲ ಓಪನ್ ಆಪಿನಿ ಅಂಚ ಅದ ಮುಟ ಒಂಜಿ 5-10 ಮಿನಿಟ್ಸ್ ಐಟ್ ಗೊಬ್ಬುದು ಬೊಕ್ಕ 10 ಗಂಟೆಗೆ ಅಂಚಿಪೋಯ ಇಂಕುಲ್ ಪೋನ ಏರ್ಲಿಟ್ಟಿದ್ದಾರೆ ಅಂಚ ಎಂಕ್ಲೇಚೂರ್ಲ ಆಯ್ಕಾಂಡು ಎಲ್ಲೆಲ್ಲೂ ನಾವೇ ಫನ್ ಲೆಕ್ಕ ಬರ್ತಾರೆ ದಿಯ ಬೊಕ್ಕ ಒಂದು ಟೈಮ್ ಅದು ಮಸ್ತ್ ಜನ ಬರ ಸ್ಟಾರ್ಟ್ ಆಯಿರು ಅಲ್ಪ ಬ್ಯಾಗ್ ದೇವರ ಪೂರ ಸ್ಟ್ಯಾಂಡ್ ಉಂಡು ಬೊಕ್ಕ ನಮ್ಮ ಸೇಫ್ಟಿಗೆ ಮೊಬೈಲ್ ಫೋನ್ಸ್ ಪರ್ಸ್ ಅಂಚ ದೀಪುನಾಂಡ ಸಪ್ರೇಟ್ ಲಾಕರ್ಲ ಕೊರ್ಪೇರು ಐ ಕೊಂಚ 20 ಪೇ ಮಾಡ್ಪರಿಪ್ಪುನ ಆತ ಕೀನ ಮಾಡನೆ ಇಪ್ಪುನು ಐಟ್ ನಮ್ಮ ದೀನ ಬೊಕ್ಕ ಅಂಚ ನಮ್ಮ ಪೂರ ಡ್ರೆಸ್ ಪತ್ತೊಂಪೋದಿತ್ತ ಇಫ್ ಕೊನೋದಿತ್ತ ಜನ ಅಲ್ಪ ಅವೈಲೇಬಲ್ ಉಂಡು ರೆಂಟ್ಗೆ ಅವಲ್ಲ ಮಸ್ತ್ ಕಾಸ್ಟ್ ಇತ್ತು ಮೊಬೈಲ್ ಪತ್ತೊಂದು ಗೈಸ್ ತುಲೆ ಫೈನಲಿ ಬತ್ತ ಮೊಬೈಲ್ ಪರ್ಸ್ ಅದು ಲೋಕಲ್ ಜನ ಜಾಸ್ತಿ ನಮ್ಮ ಕಾಲು ಪರ್ಸಲ್ಲ ಏನಿದೆ ಅದೇ ಗೊಬ್ಬೊಲಿ ಪಂಡೇರ 10 ಗಂಟೆಗೆ ಶೋಕೊಂಡು ಮಾರೆ ಯಾವ ಈತಿ ಎತ್ಲ ಯಾವ ನಮಗೆ ಉದೇ ಜಪ್ಪರಿಜ್ಜ ಈ ಬೊಕ್ಕ ದೀಕ ಫಸ್ಟ್ ಡ್ರೆಸ್ ಪೂರ ಒಂದು ಮಾತು ದೀಕಯ್ಯ ಡ್ರೆಸ್ ಪೂರ ದೀಕ ಹೋಗಿ ಡ್ರೆಸ್ ಅದ ಬೊಕ್ಕ ಅನ್ನ ದೀಪ ಸ್ವಿಚ್ ಆಫ್ ಮಾಡ್ಕೊಂಡೆ ನಾನು ಬುರ್ಚಿಯ ಅದಕ್ಕೆ ಏ ಯಾಲ್ಲ ಪತ್ತೋನೆ ಸ್ನ್ಯಾಪ್ ಮಾಡ್ಕೊಡೆ ಇನ್ನೊಂದು ಬ್ಯಾಗ್ ದೀಪ ಇಡೋದು ಸ್ವಲ್ಪ ಧನ್ಯ ಆ್ಯಂಡ್ ಎನ್ನ ಕಾಸಿಗೆ ಕಾಸು ಮಾತಾಡ ನೆಟ್ಟುಂಡು 150 ರೂಪಾಯಿ ಆಂಟಿ ಬೇಕಾದ್ರೆ ಚೇಂಜ್ ಇಪ್ಪಡದ ಬ್ಯಾಗ್ ಕಾಸು ಪೂರ ಐಟಿ ರೆಡಿ ಆಂಟಿ ತುಲೆ ಆಂಟಿ ಪೋಷ ಆತೇರು ಒಂದು ನಿಮಿಷ ಅಂಚಿದ ರೇಷ್ಮಕ್ಕ ಎಲ್ಲ
ಕೋಲ್ಡ್ ಇಜ್ಜಾ ಇವು ಆತ ನೀರು ಬರ್ಬಿಡ ಲೈನ್ ಫೋಟೋಸ್ ಗೆತ್ತಾ ಬೊಕ್ಕ ಅಂಚಿಯ ಸೆಕ್ಷನ್ ನನ್ನೇ ಪೋರಿ ವಿಡಿಯೋ ಅಂತ ಎಡ್ಡಂಡು ಮಸ್ತ್ ಎಂಕ್ಲಿಗೆ ಮಸ್ತ್ ಇಷ್ಟ ಉಂಡು ಓಕೆ ಏ ಜೋಕ್ಲ ಬೈಕ್ ಎತ್ತಾರಲ್ಲ ಜೋಕ್ಲಿ ಪೂರ ಹಂಚಿ ಬೋಲೆ Pone aí? A kanchi bod gaya. Bod gaya apna tha. ಎಂಕ ಪೋಳಿ ದಿಗಿಲಿಚ್ಚಿದೆ ಅಲ್ಲ ಆಂಟಿ ಬಿರ ಸುಮ್ಮನೆ ಹೊತ್ತು ಯಾಳೆಲ್ಲ ವಿಡಿಯೋಗೆ ಐದು ಹೆಚ್ಚಿಗೆ ಹೆಂಗ್ ಮಂಡೇ ಪುರ ಪೋಡ್ ಹಾ ಇಡ್ಕೊಲ್ಲಿ ಬಲೆ ಬಲೆ ನಿನ್ನ ದಿಗಲ್ಲ your experience, ma'am? Super, wonderful. Guys, injury and churu. Injury and tule. Guys, injury molla car attav karva guys enna car igla taage onji moranida ondu initta tule be careful ave sliding gadodala ottuttu balorchi dammaya barochi englega ayina paristhiti englega avare balli ನಾನು ವನಸ್ ಮಲ್ಪರೆ ಅಪ್ಪುಜಿ ಕೊಂಜಿ ಪನೊಂದಿತ್ತೇರು ಗಟ್ಟಿಡು ವನಸ್ ಮಲ್ಪುಗ ಪನ್ ಅವಲ ಬರ್ರೆ ಮನಸ್ಸಿಜ್ಜಿ ಮೂಲೆ ಕುಲ್ಲುಗ ಅಂದ್ ಮನಸ್ಸು ಮೂಲೆ ಬೋಡಾ ವರ್ಷ ಬರ್ತಿದ್ದಿಲ್ಲಗೆ ಒರೆ ಬಾಯ್ ಉಂದಾತು ಸಾಕಾತು ಕಣ್ಣು ಕೂಡ ಉಂಡು ಕಣ್ಣು ಕೂಡ ಗಾಲ ಬಸಟ್ ಕೊಡತದ ದಾರೊಂದು ಬರ್ತದೆ ಕಣ್ಣು ಎನ್ನ ಮೂಜಿ ನಾಲ್ಸಲ ಫುಲ್ ಎನ್ನ ಮೂಗು ಹೆಂಗ್ ಕೋರಲ್ಲ ದಾತ ಆಗುದು ಇನ್ನು ಮಾತ್ರ ಎನ್ನ ಮೂಗುಗೆ ಪೋಜಿ ಒಂದೇ ಕೈ ಮಾತ್ರ ಅಡಿಗೆ ಹೋನಲ್ಲ ಅಂಗಿಡಿ ಕೂಲಿದ ಸೆಟ್ಟೆ ಬೇನೆ ಗೈಸ್ ತೂರ ಎನ್ನ ನೆನ್ಸಿದಲೆ
Udah sari. Guys. Ade poya. Ade. Mitte. Se oggi critica che ingiuri atteggiata. E du gopudoli. Ate deshmaka. Non ade mutana to poda. Pizza ಕೂಡ కాదండి ఈ రోజున తినవచ్చు అమ్మేమో బిర్యానీ కోడలు అవే తింటారు బిర్యానీ రైస్ ಐಟಮ್ కదా ಖಾರದ ತಿನ್ನచ్చు ಬೊಕ್ಕೇರಿಗೆ ಬೇನ ಕತ್ತಲೆ ಕತ್ತಲೆ ಫ್ರೈಡ್ ರೈಸ್ ಫ್ರೈಡ್ ರೈಸ್ ನೂಡಲ್ಸ್ ಬಿರಿಯಾನಿ ಚಿಕನ್ ಬಿರಿಯಾನಿ ತೂಲ ಲಡ್ಡು ಹಾಫ್ ಚಿಕನ್ ಬಿರಿಯಾನಿ ಅವೆ ಎಂಕಲ್ ಹಾಫ್ ಬಿರಿಯಾನಿ ಲಡ್ಡು ಕೂಡ ಮೂಜ ಹಾಫ್ ಚಿಕನ್ ಬಿರಿಯಾನಿ ಈಗೆಲ್ಲ ಬಾಸ್ ಪನ್ನೊಂದಿರಲಿ ಸ್ಪಾನ್ಸರ್ ಮಾಡ್ತಿದ್ದಾರೆ ಮೂಜ ಹಾಫ್ ಚಿಕನ್ ಬಿರಿಯಾನಿ ಕೊಂಚ ಹಾಫ್ ಪನ್ನೀರ್ ಬಿರಿಯಾನಿ चिकन बिरयानी ಕೊಂಚ ಹಾಫ್ ಪನ್ನೀರ್ బాగా పతుంది పన్నీరు ಓಲು ಹೋಳೆಲ್ಲ ಬರೀತಾರೆ ಇಡೀ ಆಗ್ತದೆ ಕಾರ್ಲಕ್ಕೆ ರೇಷ್ಮೆ ಜಾತಿ ತಿನ್ನು ಮಾರ ಇದವರ ಒಕ್ಕೊತ್ತು ಲಡ್ಡು ಎತ್ತನ ಅದು ಪನ್ನೀರ್ ಲಡ್ಡು ಎತ್ತನ ದೇರ್ದು ಫುಲ್ ಆತನು ಆದ್ರಾಗ ಈ ಅಡ್ಡದೇ ಬತ್ತು ಮಾತೆಲ್ಲ ಕೋಡ್ದೆಲ್ಲ ದಕ್ಕುನೆ ಅಗ್ಗಿ ತಿಂತೇವೆ ಆಗ ಸಣ್ಣ ಅದು ಐಸ್ ಕ್ರೀಮ್ ಫ್ಲೇವರ್ ನೀವು ಎಷ್ಟು ಕಡೆ ಬೇರ್ಪಾಡು ಇತ್ತವು ಜನಕ್ಕೆ 4 ಪೀಸ್ ಸರಿ ಕೊಡ್ದೆ ಸಾಕಾದಿತ್ತಲು ಬಾಯ್ ಮತ್ತೆ